ಪೊಕ್ಕಡೆ ಬಂಡ. ಓ ಅಂದ್ ಇಂಚಿತ್ತಿನ ಮಂಗೆ ಮಲ್ಪುನ ಟ್ರಾಪ್ಗ್ ಬೂಡೊಡ್ಚಿ ಮಾತೆಲ್ಲ ಜಾಗ್ರತೆ ಉಪ್ಪುಲೆ. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think pace. ಎಂಚಲ್ಲಾರ್ ಮಾತೆರ್ಲ? ಖುಷಿ ಖುಷಿ ಸೌಖ್ಯ ಎಲ್ಲಾರತೆ. ಎಂಕುಲು ಇತ್ತೆ ಒಂಜಿ ಕಡೆಗ್ ಪಿದಾಡ್ದ ಪಜೀರ್ ಪತೊಂಬರ್ರೆ ಪೋವೊಂದುಲ್ಲ. ಅವಳು ಆರ್ ಕೆತ್ತು ದೀತೆರ್ಗೆ ಐಕ್ ಕಲಿ ನಮಕ್ ಪತ್ತೊಂಬತ್ತು ನಾಂಡ್ ದೊಡ್ಡ ನೆಟ್ಟೆಡ್ತು ಪೋವೊಂದುಲ್ಲೆ. ಅಮ್ಮ ಒಲ್ಲಿ ಎದುರುಡು ಪೋವೊಂದುಲ್ಲೆ. ನೆಟೆ ಪೂರ ಇರೆ ಇರೆದಲ್ಕ ಬೂರ್ದುಂಡು. ಪರಿಮಳ ಇಜ್ಜಿ. ಮಿತ್ತು ಪುಲಿತ ಮರ. ಹಾಂ, ಪೂರ ಜಾಯಿಂಟ್ ಒಂದು ಮರ. ಮೊರನೆರ ನೆಟೆ ತೋಟಡ್ ಪೋದಿತ್ತ ಶಾರ್ಟ್ ಕಟ್. ನಮ್ಮ ಇಲ್ಲ ಅಲ್ಪ ಅಂಡ ಇಂಚ ಉಲಾಯಡ್ದು ಪೋದು ಆರ್ನ ಇಲ್ಲ ಅಲ್ಪ ಉಂಡು. ತೋಟೋಡು ಪೂರ ಪೋವೊಂದು ಬರ್ರೆ ಪೂರ ಎಡ್ಡೆ ಆಪುಜಿ. ಐಕ್ ನಮನಂಡ ಮಲ್ಲೇಜಿ ಇಂದಂಡ ರೋಡ್ ಏರ್ಲ ಪೋವೊಂದು ಬರೊಂದು ಉಪ್ಪೊಲಿ, ಅಂಚಾದ್ ಟೆನ್ಷನ್ ಇಜ್ಜಿ. ಏನೇ ಅಂದು ಉಂದಾತ ರಂಜಲ್ ಒಂದು ತಿನ್ನೊಂದಿತ್ತು ದುಂಬು. ಟೇಸ್ಟ್ ದಲ ಅಂದ ಟೇಸ್ಟ್ ಆತ ಎಡ್ಡೆ ಪುಜ್ಜಿ, ದಪ್ಪ ದಪ್ಪ ಆಪುಂಡು. ಆಯ್ತಾ ಬೀಜ ತುಲೆ ಒಂದು ಆಯ್ತಾ. ಏನು ಹಿರೇ ಪರಿಮಳ ಉಪ್ಪುಂಡತ? ಆ ರಂಜಲ್ದ ಪೂ ಪೂ ಇತ್ತೆ ಇಜ್ಜಿ, ಕಾಯಿ ಬುರ್ದೋಣ್. ರಂಜಲ್ದ ಪರ್ಂದು, ಕೇಪ್ಲ ಪರ್ಂದು, ಬೊಕ್ಕ ಕುಂಟಾಲ್ ಪರ್ಂದು, ಬೊಕ್ಕೊಂಜಿ ಏನ ಪೂರ ಚೆರಿ ತಲ್ಕ ಪೂರ ಒಂದಿತ್ತನು ಕಾಟ್ದ ಏತ್ ಪೂರ. ಇತ್ತೆ ಪೂರ ದಾಲ ಇಜ್ಜಿ ಅವು ಪೂರ ಅಭ್ಯಾಸ. ಹಾಂ ಅಂದು ಕುತ್ಕನ ಪರ್ಂದು, ಕುತ್ಕನ ಪರ್ಂದು ಪೂರ ಏರ್ ಪೂರ ತಿಂತಾರೆ. ಬೊಲ್ದು ಬೊಲ್ದು ಇಪ್ಪುಂಡು. ಶೂಲಿ ಪಿದಾಯ್ಡ್ ಮಂಜಲ್ದ ಅಂದು ಇತ್ತೆ ಪೂರ ಇಜ್ಜಿ ಅವು ಅಭ್ಯಾಸ. ದುಂಪುರ ಬಾರಿ ದುಂಬಣ್ಣ ತಿನ್ನರೆ ಪೂರ ಅಂಚ ಇತ್ತು ಜತ. ಅಂಚ ಬನ್ನಾಗ ಅಂಗಡಿದ ಪೂರ ಕಮ್ಮಿ ತಿನ್ನೋದಿತ್ತು. ಇತ್ತೆ ಅಂಗಡಿ ಪೂರ ಮಸ್ತ್ ಆತಂತ ಇದೆ ಅದ ತಿನ್ಪಿನ ಅಂಚದ ಅವರ ಒರ್ಚಿ. ಗೊತ್ತಿದ್ದು. ಹ್ಞೂ. ಗುಡ್ಡೆ. ಗುಡ್ಡೆ ಹಿಡಿತೀನ? ಕೆಲಸ ಅಂತ ಗುಡ್ಡೆ ಹಿಡಿತೇವೆ. ಹ್ಞೂ, ಯಾಂದಲ ಗುಡ್ಡೆ ಹಿಡಿತುಜಿ. ಎಂಕ್ ಗೊಬ್ಬರ ಪೂರ ಪೋನಾಗ ತಿನ್ನೈತೆ. ಎಂಕುದಲ್ಲ ಆತ್ಲ ಬಂಗೋಡು ಎಂಕ್ಲೆ ಇದ್ದೀತುಜಿ ಅದು. ಉಂಟಲ್ಲ ಬಂದ್ರೆ. ಆತ್ಲ ಬಂಗ ಇತ್ತುಜಿ. ಮೊಗಲೇ ಪೂರ ಅಂದ್ ಕಿನ್ಯಪ್ಪನ ಬಂಗ ಆಯ್ತು ಅಣ್ಣ. ಎಂಕುಲ್ಲ ಎನ್ ಗಮ್ಮತ್ ಮಲ್ತು ತಿನ್ನೊಂದು ಪೂರ ಗೊತ್ತಿತ್ತಣ್ಣ ಐತ ಬಗ್ಗೆ. ಇತ್ತೆಲ್ಲ ತೂಂಡ ಗುರ್ತ ತಿಕ್ಕೊಂಡು ಎಂಕ್. ಕೇಪಲ ಬರ್ನನು ಬೀಜನು ಅಗ್ಗಿ ಪುಡ. ತುಕೆ ತಜಪಾಲೆ. ಕಿನ್ನಿ ಉಂಟು. ಕೇಪಲ ವರ್ಣನ್ ತಿಂದ. ಎಡ್ ಬೀಜ ಉಂಡದ ಒಂಜಿ ಕಾಯಿ ಒಂದು. ಹ್ಞೂ, ತೂತರ ಆತ್. ತೂತದಿ. ಆತೀರಿಯೆ ತೂವರೆ ಪೋತೇರು. ಒಂದು ತುಲೆ. ತುಕ ನೆಟದಿಲೆ. ಪೊಕ್ಕಡೆ ಬಂಡ. ಓ ಅಂದ್ ತುಲೆ ಚಮಟದಲ್ಕ. ಚಮಟೆ. ಸೇಮ್ ಚಮಟೆ. ಹ್ಮ್. ಈತ ಒಂದು ಪೂರ ಡಿಸೈನ್ ಪೂರ. ಹ್ಮ್. ಆವಲಿ ಅಮ್ಮ ಇರ್ಗೆತ್ತಿನ ಚಮಟದ ಆಕಾರಡೆ ಉಂಡು. ನೆಂಜಿ ಲಾಯಕದ ಇರೇಟ್ ಪಾಡ್ರೆ ಪಾಡಿಯೆ ತೋ ನಿಗ್ಲೆ ತೋಜಡ್ ಪಂದು. ತುಲೆ ಚಮಟದಲ್ಕ ಕೈ ಉಂಡೈಕ್. ಬಾರಿ ವಿಶೇಷ ಗೊತ್ತಿಪ್ಪು ಆಂಡ ತೂದಿಪ್ಪ ಇರ್ಲ. ಇತ್ತೆ ತುಲೆ ಏತ್ ಪ್ರಯತ್ನ ಬರೋಡಾಂಡಿ. ಅಮ್ಮ ಗೊತ್ತಿತ್ತುಂಡು, ಹೆಂಗ್ ಗೊತ್ತಿತ್ತುಜಿ. ಆರು ಒಂಜಿ ಪುಡತೆ ರೈಟ್ ತಿಕ್ಕುಜರೆ, ಕುಡೊಂಜಿ ಪುಡತೆ ರೈಟ್ ತಿಕ್ಕಂಡು. ಅಂಡ ಆ ಬಿತ್ತುಲೇನ್ ಪೂರ ತುಂಡು ಮಲ್ತುದು ಅಂಚ ದುಂಬುದಗುಲು ಅಂಚಂಡ ತೂಲೆ ಏತ್ ಡೀಟೇಲ್ ಇಡು ತೂವೊಂದಿತ್ತೆರ್ ಅಂದ್. ಒಂದು ಸುರು ಎಂಕ್ ಪೊಸತ್ ಯಾನ್ ಕ್ಯಾಪ್ಚರ್ ಮಲ್ತೆ. ನಾನು ಯಾಪೋಗ್ಲ ತೂವೊಂದಿಪ್ಪರೆ ಆಪುಂಡು. ಏರ್ಲ ನನ್ನ ಇಜ್ಜಿ ಪಂಡ ರಪಕ್ಕ ಯೂಟ್ಯೂಬ್ ಓಪನ್ ಮಲ್ತದ ಎನ್ನ ಎನ್ನ ಒಂದೆನ್ ತಜಪಾಲಿ ವೀಡಿಯೋನ್. ಕೇಪ್ಲ ಪರ್ಂದದೊಲೆ ಚಮ್ಟು. ಕುಲೇಕಲ್ನ ಚಮಟುಗೆ. ಕುಲೆಕಲ್ನ ಬೋಲ್. ಕೈತಿನಕಲ್ನ ಕೈತಿನಕಲ್ನ ಪಾಡೊಂಡ ಚಮಟು. ಆತ್ ಕಿನ್ಯ ಕುಲೆಕ್ಲೆ ಆತ್ ಯಾವುಂಡ ಕುಲೆಕಲ್ನ ಚಮಟಿಗೆ ಬೊಲ್ದು ಕಲರ್ದ ಏನ ಎರೆ ಗೊತ್ತು. ಕಂಗದ ತೋಟ ಎಂಕ್ಲೆಗ್ ಅಲ್ಪ ಶಾರ್ಟ್ ಕಟ್ ಉಂಡು. ಯಾನಿಗ್ಲೆ ಪಂಡೆತೆ ಎಂಕುಲು ಸುತ್ತಾದ್ ಬತ್ತ. ನೆಟೇಡ್ ಇಂಚ ರೌಂಡ್ ಅದು ಪೋಡು ನನ್ನ ಪಿರ ಮಾತ್ರ ವಾಕಿಂಗ್ ಮಲ್ತಿನ ಆಪುಂಡು. ಏನೇ ಬಸ್ಸಲ್ಲೇ ಓಲುಂಡು ಬಸ್ಸಲ್ಲಿ ನೆಟೆ. ಓ ನೆಟನೆ ಬಸಲೆ ಉಂಡಾ ತುಲೆ ರೋಡ್ದ ಬರೀಟೆ ಬಸಲೆ. ಬೊಕ ವೆದರ್ಲ ಇನಿ ಬಾರಿ ಶೋಕು ಉಂಡು ತುಲೆ. ಕ್ಲಿಯರ್ ಆಕಾಶ, ಕ್ಲಿಯರ್ ಬಾನ. ಕೊಡಂಜೊಂದು ತುಲೆ ಉಂದು ಪೂರ ದುಂಬು ಇಲ್ಲಡ್ ನಡೊಂದಿತ್ತಿನ ಗಿಡಕುಲು, ಪೂತ ಗಿಡ ಪೂರ ಕಿನ್ನಿ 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 ಪೊರ್ಲಿಜ್ಜ. ಮಿತ್ತೆ ಕಾಡುಡು ಪೂರ ಉಂಡು. ಈರ್ದದ ಬನ್ನಿ. ಹಾಂ ಹ್ಞೂ. ನೆಟ್ಟು ಒಂಜಿ ರೂಪಾಯಿದ ಬೆಲ್ಲ ಉಂಟು. ಹಾಂ. ನೀನು ಇನಿ ಯಾನ್ ಪಂಡದು ಬೇಡ, ಎಲ್ಲ ಒಟ್ಟೆ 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 ಆಪುಂಡು. ಇನ್ನು ಪನೋಡು ಎಲ್ಲ ಗಟ್ಟಿ ಕೊನೋಡು ನೀತು ಪಂಡಂಡೆ ಅವನು. ಎಲ್ಲ ನಂಗೆ ತಿಕ್ಕುಜಿ. ಉಂದು ಈರೇನಾ? ನೀನೇನು ಪಂತೆ ಎಲ್ಲ ಗಟ್ಟಿ ಗಿರೆ ಕೊನೋಡು ಒಂದು ಪಂಡೆಡ ಎಲ್ಲ ಪೂರ ಒಟ್ಟೆ ಪೂರ ಉಂಟು. ಇತ್ತೆ ಪ್ಲೇನ್ ಉಂಟು. ತುಲಿತ್ತೆ ಪ್ಲೇನ್ ಉಂಡು ಈರೆ. ಹಾ, ಎಲ್ಲ ಈ ಗಜ್ಜಿ ಗುರುಂಡು. ನಂಗೆ ಕೊನರೆ ಉಡ್ಬುಜಿ ಪನರೆಜ್ಜಿ ತುಮ್ನಾನಿ ಆತ ಸತ್ಯದ ಇರೆ ಐಟ್ ಬಾರಿ ಟೇಸ್ಟ್ the ಒಂಜಿ ರೂಪಾಯಿದ ಬೆಲ್ಲ ಉಂಟು. ಭಾರಿ ಬಂಗೋಗು ಅರ್ಧ ಒಟ್ಟೆ ಯಾನ್ ಬರ್ತೆ ಅರ್ಧ ಬೊಕ್ಕ ಅಮ್ಮ ಎತ್ತೊಂಬತ್ತೇರು ದುಣ್ಣಾಯ್ತಾನ ಅದೇ ಪಾನಿ ದುಣ್ಣಾಯ್ತ ನಿಜ. ಇತ್ತು. ಇಲ್ಲ ಈತ ಬಜಿರಾಂಡ್ ಹೊರತ ಮಟ್ಟಗೆ ಯಾವ ಪೂರ ಬೇಲೆ ನಡ್ತು. ನಾನು ದೊಡ್ಡ ನೆಟ ಕುಲ್ಲೊಂದೇರು ಜಸ್ಟ್ ಕುಲಿನಾ ತಿತ್ತೆ. ಪೋಯ್ ಸರ್ತಿ ಕಲ್ಲಲ್ಲೇನು ಪೂರ ಗೆತ್ತು ನೋಗ ಪೂರ ಕೊಂಬಚೆಲ್ ಬೈದ ಪಿದೈ ಆಟದ ದಾತೆ ಅಮ್ಮ ನೆಲ್ ನೆಲ್ಲ ಕೊಂಬಚೆಲ್. ಅವಳು ಕಲ್ಲು ರಡ್ಡು ಇಲ್ಲದೆದ್ದು ನಾನು ಅಲ್ದೆ ಮಣ್ಣು ಗಾಡಿ ಪಾಡ್ತೀನಿ. ಕಮ್ಮ ಮಲ್ದಿನತಿ ಬೈಪನೆ ಕಲ್ಲದ ಕಮ್ಮ ಒರೇ ಸಾರೆ ಎತ್ತಾಗ ಒರೇ ಸಾರೆ ಬಂದು రెండు కళ్ళు. ಎಡ್ಡೆ ಎಡ್ಡೆ ಅವು ಹಣ್ಣುಲ ಏರ್ಲುಲ ಕಣ್ಣೀರು ಹೋಯ್ತಂದ. ಐಕ್ಲೆಗ್ ಇಂಚ ಇಂಚ ಒರೇ ಸಾರೆ ಲಾಯ್ಕ್ ಒರೇ ಸೋಲು ಮುಸುಂಟು ಮಂಡೆ ಎಡ್ಡೆ. ಕಮಲ್ದ ಬೆತ್ತ. ಎಡ್ಡೆ ಎಡ್ಡೆ ಎಡ್ಡೆ. ನಮ್ಮ ಇಲ್ಲದ ಇಂಚಿಡ್ ಬೈತಾಡಿ ರೆಡಿ ಮಲ್ದೇರ್. ನನ್ನ ಬೈಕ್ ಅಂತದು ಬೈತ ರೋಡ್ ಕಂತದ್ದು ನೆಟ್ ಸೆಟ್ ಮಲ್ಪೇರ್ ತೋಜೊಂಡು. ತಿರುಗಿ ಕೂಡ ಅಲ್ಲಿ ಕಸರತ್ತು. ದಾದಾಂಡ್? ಎಂಚಿನ ಅಮ್ಮ ಗಂಚಿನ ಕೊಡು, ಅಮ್ಮ ಗಂಚಿನ ಕೊಡು. ಇಂದ, ಇಂದ. ಈ ಅಮ್ಮ ಕೊಡು. They ಬಡಪ್ಪ. ಏ, ದಾದಮ್ಮ ದಾದೆ ಪಾಪು. ಹಾಂ, ಪಿಂಕಿಗ್ ನೆಟೆ ಎಡ್ಡೆ ಟೈಮ್ ಪಾಸ್ ಆವೊಂದುಂಡು. ನೆಟೆ ಪೂರ ಪಾಂತೆರ ಆಂದುಲ್ಲ ಮಿತ್ತಡ್ ಹೆಲಿಕಾಪ್ಟರ್. ಉಂದು ಪಾಂತೆರ ಆಂಡ ಬರ್ಸ ಬರ್ಪುಂಡು ಅಂದ್ ಲೆಕ್ಕ ಆಗೈತಿ. ಇನಿ ಮಂಗಳವಾರ. ಕೋಡೆ ಬಾರಿ ಜೋರ್ದ ಬರ್ಸ ಮುಳ್ಳು ರಾತ್ರಿಗ್. ಬೊಕ ಕಂಡೋಡ್ ಪೂರ ಬೈ ಪೂರ ಅಂಚೆನೆ ಇತ್ತುಂಡು. ಕೋಡೆ ಮಷಿನ್ ಬರ್ರೆ ಇತ್ತುಂಡು, ಮಷಿನ್ ಬೈದಿಜಿ ಅವು ರೋಲ್ ಮಲ್ಪುನ ಬೈನ್. ಬೊಕ ರಾತ್ರೆ ಬರ್ಸ ಬತ್ತುಂಡು, ಚಂಡಿ ಆಂಡ್. ಅಂಚ ನನ ರಡ್ಡ್ ದಿನ ಅಂಚನೆ ಕಂಡೋಡ್ ಬುಡೊಂದುಲ್ಲೆರ್ ಅವೆನ್ ನುಂಗರೆಗೋಸ್ಕರ. ಇಂದೇ ಕೋಡೆದ ಬರ್ಸೊಗು ಚಂಡಿ ಚಂಡಿ ಆತುಂಡು. ಬೈ ಪೂರ ಅಂಚೆನೆ ಪನ್ನ ಕೆಸರಡ್ ಮುರ್ಕು ಪೋತುಂಡು. ಇಂದೇ ಮುಲ್ಪದ ನೀರು ತುಲೆ ಪೂರ ಹಾಳಾಂಡ್. ಉಂದು ನನ ನುಂಗಿನ ಮುಟ್ಟ ಕಾಪೊಡಾಪುಂಡು. ಬೊಕ್ಕನೆತ್ತ ಪಿಂಡಿ ಕಟ್ಟರೆ ಆಪಿಂಡ್, ರೋಲ್ ಮಲ್ಪರೆ ಆಪಿಂಡ್. ಒಂಜಿ ಬಾರಿ ಪೊರ್ಲುದ ಬಾರಿ ಶೋಕುದ ಒಂಜಿ ಜಾಗನ್ ಪನೊಲಿ. ನೆತ್ತ ಉಲಾಡ್ ನೀರೆಲ್ಲ ಉಂತಾರೆ. ಇಂದೇ ಕಡೆ ಉಂತುದಿತ್ತುಂಡು ಯಾನ್ ರೆಕಾರ್ಡ್ ಮಲ್ಪರೆ ಕ್ಯಾಮರಾ ಚಾಲು ಮಲ್ಪುನ ಪಿದಯಿ ಪಾರ್ ಬತ್ತನ್ ತುಲೈ ತುಲಾ ಇತ್ತುಂಡು. ದೊಂಬುಡಿತ್ತುಂಡು, ಐಕ್ ನೀರೆಲ್ಲ ಕಟ್ಟುಗಂದು ತುಲೇತ್ ಪೊರ್ಲುಂಡು. ಕೆಲರ್ ಪೂರ ಒಂದೇನು ಇಂಚ ಡೆಕೋರೇಷನ್ಗ್ ಪಾಡ್ ದೀಪೆರ್. ಪೊರ್ಲು ತೋಜುಂಡು ಮಾತ್ರ. ನುಂಗಿನ ಬೊಕ ತಾಲುಂಡು ಉಂದು. ಇನಿ ಸಂಕ್ರಾಂತಿ ಅಂಚ ಓಲು ದೇವರನ್ನ ಇಲ್ಲದ ಬಾಕಿಲ್ ಪೂರ ಓಪನ್ ಮಲ್ಪೆರ್ ಇನಿ. ಅಂಚ ಪೂರ ಬೈದೆರ್ ಪೂಜೆ ಕೈ ಮುಗಿಯೆರ್. ಅಂಚದ ಎಂಕಲ್ಲ ಒಂಜಿ ಗಳಿಗೆ ಪೋದು ಬರ್ಕಂದ. ಅವ್ವೆ ಮಲ್ಲ ಇಲ್ಲು ಉಂಡತೆ ಪಿರವುಡು ಅಲ್ಲ ಅಲ್ಪ ಅವು ಇಲ್ಲಡ್ ಅಮ್ಮೆಲ್ಲ ರೆಡಿ ಆದ್ ಕುಲ್ದೆರ್. ಇನಿ ಪೂರ ಎಂಕಲ್ನ ಬೇಲೆ ಮುಗಿತ್ತದ. ಎಂಕುಲು ಕುಲ್ದಿನಿ ಮೀದ್ ಪೂರ ರೆಡಿ ಆದ್ ಕುಲ್ದಿನಿ ಅತೆ. ನಾ ಟೆನ್ಷನ್ ಇಜ್ಜದ ದಾಲ. ಗೊಬ್ಬರ ಗೆತ್ತಲ್ಲ. ಅಂದ್, ಎನ್ನಲ ಪೂರ ಇಲ್ಲು ಪೂರ ಅಡ್ತ್ ಕ್ಲೀನ್ ಮಲ್ತದ. ಇಜ್ಜಂಡ ಯಾನ್ ಮಧ್ಯಾಹ್ನದ ಬೊಕ್ಕ ಮಲ್ಪುನಿ ಆಪಲ್ಲ ಆರಾಮಡು. ಹೊರತ ಕೆಲಸ ಪೂರ ಆಂಡ ಕುಲ್ಲೊಲಿ ನನ ಏರ್ಲ ಬತ್ತೆರ್ಡ ಪಾತೆರೊಂದು ಟೆನ್ಷನ್ ಇಜ್ಜಿ. ಅವು ಬೇಲೆ ಒರಿಂಡತ ಉಂದು ಬೇಲೆ ಒರಿಂಡತ ಪಂದ್. ಪೂಜೆ ಪೂರ ಆಂಡ್ ಸಂಕ್ರಾಂತಿದ ಎಂಕುಲು ಲಾಯ್ಕ್ ದೇವರ್ನ ದರ್ಶನ ಮಲ್ತ್ ಬತ್ತೈತಿಲ್ಲಾಗ್ ಬರ್ನ ಎಂಕೊಂಜಿ ವಾಟ್ಸಪ್ ಒಂಜಿ ಎಂಕ್ ಪೊಸ ನಂಬರ್ಡ್ ಪಿದಯರ್ದ ನಂಬರ್ಡ್ ಒಂಜಿ ವೀಡಿಯೋ ಬತ್ತಾಂಡ್. ಆ ವೀಡಿಯೋ ಯಾನ್ ಓಪನ್ ಮಲ್ತ್ ತೂಯೆ. ಐಟ್ ಪಾಡ್ದೆರ್ ಕಾನ್ ಬನೇಗ ಕರೋಡ್ಪತಿ ದ ಲೆಕ್ಕೋಡ್ಗೆ ಎನ್ನ ನಂಬರ್ ಸೆಲೆಕ್ಟ್ ಆತನಿಗೆ ಬೊಕ ಐಕ್ ಏತ 27 ಲಕ್ಷ ಅವು ಎನ್ನ ನಂಬರ್ಗ್ ಪ್ರೈಸ್ ವಿನ್ ಮಲ್ದೆಗೆ ಯಾನ್. ಎನ್ನ ವಾಟ್ಸಪ್ ನಂಬರ್ಗ್ 27 ಲಕ್ಷದ ಪ್ರೈಸ್ ತಿಕ್ಕದನ್ಗೆ ಅಂಚ ಐಕ್ ಯಾನ್ ಅಗ್ಲೆಗ್ ವಾಯ್ಸ್ ಚಾಟ್ ಕಡ ಬುಡ್ದು ಏನನ್ ಪೂರ ಮಲ್ಪರೆ ಪಂತೆರ್ ಐಟ್ ಪ್ರೊಸೀಜರ್ ಅವು ಏಪಲ ಮಲ್ಪರೆ ಪೋಡ್ಚಿ. ಯಾನ್ ನಿಕ್ಲೆಗ್ ನೆಟಲ್ ಪಂಡಲ್ ಫೋಟೋ ಮೆನ್ಷನ್ ಮಲ್ಪೆ ಎಂಚ ತೋಜುಂಡು ಪಂದ್ ವಾಟ್ಸಪ್ ಡ್ ಎಂಚ ಮೆಸೇಜ್ ಬರ್ಪುಂಡು ಪಂದ್ ಅಗಲ್ನ ಮಂಗೆ ಮಲ್ಪುನು. ಇಂಚಿತ್ತಿನ ಮಂಗೆ ಮಲ್ಪುನ ಟ್ರ್ಯಾಪ್ ಗ್ ಬೂಡೊಡ್ಚಿ ಮಾತೆರ್ಲ ಜಾಗ್ರತೆ ಉಪ್ಪುಲೆ. ಈತ್ ಗೊತ್ತಿತ್ತಲ ಜನಕುಲು ಬೊಕ್ಕಲ ಧರ್ಮಣ್ಣ ಬಂಡೇರಿಗೆ ಅಕೌಂಟ್ ನಂಬರ್ ಕಡಪುಡಿನ ಮಲ್ತೆರ ಮಾಮ ಪೊಕ್ಕಡೆ ಅಕೌಂಟ್ ನಂಬರ್ ಮಲ್ತೆರ್ ಖಾಲಿ ಜೀರೋ ಬ್ಯಾಲೆನ್ಸ್ ಐಟ್ ಪನ್ಪರಿಗೆ ಅವು ಬೊಡ್ಚಿ. ಅವ್ ಗೊತ್ತಾಣಗ್ಲಿಗೆ ಅವಳು. ಬೊಡ್ಚಿ ನಡೆ ಜಿಂಡೆದು ನೆರಿಯರಿಗೆ ಸಮ ನೆರಿಯರಿಗೆ. ಇತ್ತೆ ಕೆಲವು ನಮೂನೆದ ಪೂರ ಜನಕುಲು ಮಂಡೆ ಯೂಸ್ ಮಲ್ತದ್ದು ಪೂರ ಐಡಿಯಾಸ್ ಕನೊಂದುಲ್ಲೇರು. ಅವೇನೆ ದಾದನ ಒಂಜಿ ಎಡ್ಡೆ ಬೇಲೆ ಪಾಡ್ದು ಎಡ್ಡ ಅಂಚಿನ ದುಡ್ಡು ತನಕ್ ಲೆಡ್ಡೆ ಆಪುಂಡು ಬೊಕ್ಕರಿಗೆ ಲೆಡ್ಡೆ ಆಪುಂಡತ. ವರ್ಷ ಕೆಲಸ ಆಗ್ತದೆ ಟೈಮ್ ಪಾಸ್ಗೋಸ್ಕರ ಬೊಕ್ಕರೆ ಟೆನ್ಷನ್ ಕೊರ್ಪಿನಿ ಇಂಪರ ದಾಯಕ್. ಬೊಕ್ಕ ಬರ್ಸ ಬರ್ಪಿನ ಅಂದಾಜು ಉಂಡು ತೋಜುಂಡು. ಒರ ಮೋಡ ಆಪುಂಡು ಒರ ದುಂಬು ಬರ್ಪುಂಡು. ಉಂದೆಕ್ ತುಲ್ಲ ಒಂಜಿ ಕಿನ್ಯ ಕಪ್ಪೆನ್ ಪತ್ತೊಂಬತ್ತದು ಟ್ವಿಂಗ್ ಟಿಕ್ ಟಿಂದು ದಾಯ ಪತ್ತಾರ್ಪಿನಿ ಅನ್ ಪೂರ ಬಾಯ್ಡ್ ಉಂಡು ತುಲ ಕಿನ್ಯ ಕಪ್ಪೆ ಓ ಪತ್ತೊಂಬ ಅಂಚೆ ಪತ್ತೊ ಇಂಚೆ ಪತ್ತಾರ ಅಡ್ಚಿ ಚನಿಲ್ ಬುಲ್ಪುಂತುಲ.